ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ನಿಗಲಿಗೆ ಒಂಜಿ ಟೀ ಟೈಮ್ ಸ್ನ್ಯಾಕ್ಸ್ ಮಲ್ತು ತೋಜೊಂದುಲ್ಲೆ ಇಲ್ಲಡೆ ಇತ್ತಿನ ವಸ್ತು ಪೂರ ಗೆತ್ತೊಂದು ಎಂಚ ಮಲ್ಪೊಲಿ ಟೇಸ್ಟ್ ಆದ ಮಲ್ಪೊಲಿ ಪಂದನಿಕಲೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಇದು ಮಸ್ತ್ ಈಸಿ ರೆಸಿಪಿಲ ಬೊಕ್ಕ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಒಂದೇನು ಎಂಚ ಮಲ್ಪೊಂದುಂದೆ ಅನ್ನಿಕಲ್ನೊಟ್ಟು ಪನ್ಪೆ ಇತ್ತೆ ಒಂಜಿ ಬಾಜನ ಫಸ್ಟ್ ಕಟ್ ಮಲ್ತಿದ್ದಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಸೈಜ್ ರಡ್ಡ್ ನೀರುಳ್ಳಿ ಗೆತ್ತೊಂದೆ ಅನ್ನಿಕ್ ಬಕ್ಕ ರಡ್ಡ್ ಟೊಮೆಟೊ ಮೀಡಿಯಂ ಸೈಜ್ ದ ಗೆತ್ತೊಂದೆ ಅಂಚನೆ ಸ್ಪ್ರಿಂಗ್ ಆನಿಯನ್ ಕಟ್ ಮಲ್ತದ್ ಗೆತ್ತೊಂದೆ ಉಂದು ಪಾಂಡ ಮಸ್ತ್ ಟೇಸ್ಟ್ ಆಪುಂಡು ರೆಸಿಪಿ ಇತ್ತೆ ಕಟ್ ಮಲ್ತಿತ್ತಿನ ಕ್ಯಾಬೇಜ್ ಪಾಡೊಂದುಲ್ಲೆ ಚೆನ್ನಾಗಿ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ ಅವಲ ಒಂಜಿ ಗೆತ್ತೊಂದೆ ಒಂಜಿ ಶಿಮ್ಲಾ ಮಿರ್ಚಿನ ಕಟ್ ಮಲ್ತ್ ಪಾಡ್ದೆ ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತ್ ಪಾಡುಡು ಬೇರ್ ಸೊಪ್ಪುಲ ಕಿಂಜ ಮಲ್ತಿ ಕಟ್ ಮಲ್ತದ ಅವೆಲ್ಲ ಪಾಡು ನೋಡ್ನಿಕ್ ಇತ್ತೆ ಪೂರ ಪಾಡ್ದೆ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದನಿಕ್ ರುಚಿಗೆ ಬೋಡಾನತ್ತು ಉಪ್ಪು ಖಾರಕ್ಕೆ ಬೋಡಿ ತಿನ್ನತ್ತು ಇತ್ತೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ನಿಕಲಿಗೆ ಕಾಯಿ ಮುಂಚಿ ಬೋಡಂಡ ಕಾಯಿ ಮುಂಚಿಲ ಸಣ್ಣ ಮುರಿದು ಕಟ್ ಮಲ್ತ್ ಪಾಡೊಲಿ ಇತ್ತನ್ನು ಮಂಚಲ್ದ ಪೊಡಿ ಪಾಡೊಂಡೆ ಇತ್ತನ್ನು ಕೊತ್ತಂಬರಿಗೆ ತಂದೆ ಅವನ ಒಂಚೂರು ಕೈ ಟೈನ್ಸ ಪೊಡಿ ಮಲ್ತದ್ ಪಾಡು ನೋಡು ಅವು ಬಾಯಿಗೆ ತಿಕ್ಕೊಂಡು ಅಗ್ಗೆನಾಗ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಈತೇನು ಪೂರ ಸರಿ ಮಿಕ್ಸ್ ಮಲ್ತನ್ವೆ ನೆಕ್ ನೀರ್ದೆಲ್ಲ ಪಾಡೊಂದಿಜ್ಜಾನು ಪೂರ ವೆಜಿಟೇಬಲ್ಡ್ ನೀರ್ದ ಪಸ ಇಪ್ಪುಂಡು ಅವು ಪೂರ ವರ ಸರಿ ಇಟ್ಟು ಮಿಕ್ಸ್ ಆಗೋಡು ಮಸ್ತ್ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತ್ ತೂಲೇನೆ ಕುಲ್ಲ ಒಂದೇನು ಮಿಕ್ಸ್ ಮಲ್ತುಂಡೆ ನೆಕ್ಕೆಯನ್ನು ಅರಿತೆ ಇಟ್ಟು ಪಾಡೊಂದುಲ್ಲೆ ಒಂಜೇ ಇಟ್ಟು ಪಾಡುವೆ ಖಾಲಿ ಅರಿತೆ ಇಟ್ಟು ಮಾತ್ರ ಬೇತೆ ಹೂವುಲ ಇಟ್ಟು ಪಾಡೊಂದಿಜ್ಜಾನು ಅರಿತೆ ಇಟ್ಟು ಪಾಡ್ದಾಯ್ ಬೊಕ್ಕಲ್ಲ ಸರಿ ಮಿಕ್ಸ್ ಮಲ್ತು ನೋಡು ನೀನು ಸರಿ ಮಿಕ್ಸ್ ಮಲ್ತದ್ಗೆ ತೊಂದೆ ಮಸ್ತ್ ರುಚಿ ಹಾಕೊಂಡು ಅರಿತೆ ಇಟ್ಟು ಪಾಡೊಂದು ಮಲ್ತಿನ ಮತ್ತೇನತ್ತ ಉರುಂಡೆ ಮಲ್ತಿಗೆ ತೊನ್ವೆ ಅಂಚನೆ ಎಣ್ಣೆಲ ದೀತೆ ಬೆಚ್ಚೋಗು ಸರಿ ಎಣ್ಣೆ ಸರಿಯಾದ ಬೆಚ್ಚಾದಿಪ್ಪೊಡು ಎಣ್ಣೆ ಬೆಚ್ಚ ಒಂದು ಬೈದುಂಡು ಒಂಜೊಂಜಿ ಬಾಲ್ಸ್ ಮಲ್ದಿನಿ ನೆಕ್ ಪಾಡೊಂದುಲ್ಲೆ ಒಂಜೊಂಜಾದೆ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ಟೀ ಟೈಮ್ ಸ್ನ್ಯಾಕ್ಸ್ ಒಂಜಿ ಬೆಸ್ಟ್ ರೆಸಿಪಿ ಉಂದು ವರ ಟ್ರೈ ಮಲ್ತ್ ತೂಲೆ ಜಾಸ್ತಿ ದಲ್ಲನೆಕ್ ಇಂಗ್ರೀಡಿಯೆಂಟ್ ಬೋರ್ಡ್ ಪಂದಿಜ್ಜಿ ನೆಟ್ ಒಂಜಿ ರಡ್ಡ್ ವೆಜಿಟೇಬಲ್ ಸ್ಕಿಪ್ ಮಲ್ತದ್ಲ ಪಾಡುಲಿ ಒಂದು ಸೈಡ್ ಕಾಯ್ದಾಯ್ ಬೊಕ್ಕ ಕೊಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೆನು ಮಸ್ತ್ ಈಸಿ ರೆಸಿಪಿಲ ನೆಕ್ ಅರಿತೆ ಇಟ್ಟು ಇಜ್ಜಿಂದ ಅಂಡ ಕಾರ್ನ್ ಫ್ಲೋರ್ ಪಾಡುದಿಲ್ಲ ಮಲ್ಪರೆ ಆಪುಂಡು ತೂವರೆಗ್ಲ ಮಸ್ತ್ ಶೋಕ್ ತೋಜುಂಡು ಅಂಚನೆ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಉಂಡು ಒಂದು ಎಡ್ಡೆಡ್ ಫ್ರೈ ಆತುಂಡು ಏನೊಂಜಿ ಪ್ಲೇಟಿಗೆ ಎಪ್ಪು ಅಂದೇನು ಮತ್ತು ಕಲರ್ಲ ತುಲೆ ಮಸ್ತ್ ಎಡ್ಡೆ ಆತುಂಡು ಮಸ್ತ್ ರುಚಿ ಆತುಂಡು ಅಂಚದ ನಿಗಲಡು ಕೂಡ ಪನೊಂದುಲ್ಲೆ ಸೊ ನಿಕುಲರ ಟ್ರೈ ಮಲ್ಪಲೆ ನಿಗಲ ಎಂಚಾನ್ ಪಂದಿಂಗ್ ಕಮೆಂಟ್ ಮಲ್ತ್ ಪನ್ಲೆ ಒಂದು ಟೊಮೆಟೊ ಕೆಚಪ್ ದೊಟ್ಟು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಎನ್ನ ಟೀ ಟೈಮ್ ಸ್ನ್ಯಾಕ್ಸ್ ರೆಡಿ ಆತುಂಡು ನಿಗುಲು ಟ್ರೈ ಮಲ್ಪಲೆ ಓಕೆ ಬಾಯ್.